Hi guys, welcome back to my YouTube channel. So in global pura match undo and vlog maltondelle kande balek bada pura maltodiye ಮತ್ತೆ ಬ್ರಷ್ ಮಾಡ್ತು ಮೋನ್ ಪೂರ ದೆಕ್ಕೋಡು ಬೊಕ್ಕ ರೆಡಿ ಆವೋಡು ಬಾಲೆ ನೆತ್ತೆ ಒಂತೆ ತೂಣುದು ಎನ್ನ ಮ್ಯಾಚ್ ಎಂಕ್ಲೆಗ್ ಮ್ಯಾಚ್ ಸ್ಟಾರ್ಟ್ ಆನಗ ಪೋಡು ಪಂಡ ಪೋದ ಉಳ್ಳು ಒಂಥರ ಆಪುಜಿ ಮೂಲೇರ್ಲ ಇಜ್ಜೆರ್ ಬಾಲೆ ದೊಟ್ಟಿ ಅಂಚಾದ್ ಆಯ್ನೊಟ್ಟಿಗೆ ಉಂತುದು ಸೊ ಎನ್ನ ಮ್ಯಾಚ್ ನನಗೆ ಪೋಡದೆ ಬೊಕ್ಕ ಅಂಚ ಬೊಕ್ಕ ಎನ್ನ ಮ್ಯಾಚ ಬೇತಂಗ ಮ್ಯಾಚ್ ನನಗೆ ನಿಕ್ಲೆಗೆ ವ್ಲಾಗ್ ಮಾಡ್ತೆ ಎನ್ನ ಮ್ಯಾಚ್ ನನಗೆ ಎರಡಾಗ ವಿಡಿಯೋ ಮಾಡ್ತಾರೆ ಕಂತೆ ಸೊ ನಾನು ಈಗ ವ್ಲಾಗ್ ಸ್ಟಾರ್ಟ್ ಮಾಡ್ತದ ಎನ್ನ ವಾಯ್ಸ್ ಒಂಥರ ಉಂಡು ದಯಪಂಡ ಲೆಕ್ಕನ ಮಾಡ್ತಾರೆ ಅಂಚಾದ ಸ್ಟಿಕ್ಕರ್ಲ ಕೊಡ್ತುಂಡು ಲೆಕ್ಕನ ಪೆಟ್ಟಿಗೆ ಅಂಚ ಸೊ ಬ್ರಷ್ ಪೂರ ಮಲ್ತು ಬರ್ತೆ ನಾನು ಬೊಕ್ಕ ಲೇಟ್ ಹಾಕೊಂಡು ಆಲ್ರೆಡಿ 7:50 ಸೊ ಐತೆ ಆಲ್ರೆಡಿ 7:50 ಅಂತ ನಾನು ಲೇಟ್ ಮಾಡ್ಕೊಂಡು ಬಚ್ಚಿ ಬೇಗ ರೆಡಿ ಅಕ್ಕ ಒಂಜೇನು ಕಂಡಿನಿ ಎನ್ನ ಗ್ರೂಪ್ ದೇನು ಒಂಜಿ ಕಂಡಿನಿ ಟೀಮ್ ದೇನು ನಮ್ಮ ಟೀಮ್ ಉಳ್ಳೇ ಬೋಡು ಐ ಮಲ್ ಪ್ಲೇ ವ್ಲಾಗ್ ನಮ್ಮ ಪೂರದ ಟೀಮ್ ಮೂಲಲ್ಲಿ ಹಿಂದೇನೆ ಮಲ್ಪು ಇನ್ನ ಬಾಯ್ದಲ್ಲ ಇವ್ನು ಆಸಿಲ್ಲ ನಮ್ಮ ಮಗನ್ ಬರ್ತಂತ ತಿಳ್ಕೊಂಡಿಲ್ಲ ನನಗೆ ಹೇಳು ಕೊಡ್ಪಿನಿಯ ಮೊಬೈಲ್ ಮೂಲುಲೇರ ರಮಕ್ಕ ಮೂಲಲ್ಲ ಚೈತು ದಾದೆ ಡಲ್ ಓಡ ಬಲ್ಲ ಕೊಜ್ಜೊಂದುಂಡು ನೀರು ಇಜ್ಜಿದೆ ಇಜ್ಜಿ ಪರಿಯರಪ್ಪ ಜನ ನಾಳೆ ಕೊತ್ತು ಅಲ್ಲಿ ನಾಟಿ ಎಲ್ಲಿಯೋ ಗೊತ್ತುಂಟ ಈ ಅಲೆ ನೀರಲ್ಲಿ ತೋಜ ನಾಚ್ ಕೆಟ್ಟವನೆಟ್ಟು ಒಂಜಿ ನಂಬರ್ ಮೂಲು ಬಲ ಇಡೆ ಬಲ್ದೆ ಈ ನಾನು ಗಾಡಿ ತೊಟ್ಟಿಗೆ ಬುರೋಚ್ ಬಲ ಈ ಬಲ ಮಕ್ಕಳ ನಿನ್ನದಾದ ಬ್ಲಾಗ್ ಆತೇನು ಉಂಟು ನಿನ್ನ ಗೊಬ್ಬನಾಗ ಮಲ್ಪೆ ನಿನ್ನ ಮರ್ಲು ಇನಿ ಸೀರಿಯಸ್ ಆದ ಗೊಬ್ಬ ಅಲ್ಲ ಮೊಲೆ ಎನ್ನೋರ ಜೆಸ್ಸಿದ ಒಂದು ದಿಕ್ಕು ರೆಫ್ರಿ ಬೋನಕ್ಕ ನಕ್ಕ ಗೈಸ್ ತೂಲೆ ಪೂರೆರ್ಲ ಡಿಪ್ರೆಷನ್ ಉಳ್ಳೇರಿ ಏರ್ನ ಟೀಮ್ ಏರ್ ಪಂದ್ ತುಲೆ ಈ ಪೊಂಜೊಂಜಿ ಮೂಲುಂಡು ಮೇರೊಂಜಿ ಏರ್ ಲೆಪ್ಪೆರಂದು ಕಾತೊಂದುಲ್ಲೇರಿ ಕೂಲಿಯೇ ಬರ್ಬೇಕು ಓಲ್ಲಲು ಈ ಮೊಬೈಲ್ದ ಓನರ್ ಇಂದ ಅವಳು ಬೇಕಲ್ಲ ಚೊರೆ ಒಂದುಂಡು ಲಾಸ್ಟ್ಗೆ ವೈಷ್ಣವಿನ ಎಡ್ಡೆ ದೀಪೇರ ಅಂತ ತುಲೆ ಅಲ್ಲೊಂದು ಕಲಿಯರ್ಲಕ್ಕ ಅಂತ ಒಂದುಲ್ಲ ಅಲ್ಲಿ ಡೇಟ್ ಇಂದು ಪೂರ ವಾಯ್ಸ್ ತೆಪ್ಪಲ್ಲ ಅಲ್ಲಿ ಪಂಡ್ರೆ ಅಪ್ಪುಜಿ ಅಲ್ಲಿ ತುಲೆ ವೈಟ್ ದಕ್ಕಲ್ ಪೂರ ನಮ್ಮ ಟೀಮ್ ಆ ವೈಷ್ಣವಿನ ಬ್ಲಾಗ್ ಅವೇ ಸ್ಟಾರ್ಟ್ ಆನ್ಗೆ ಮೇನ್ ರೆಫ್ರಿ ಉಂಬೇರವೆ ನಿಕ್ಲೆ ಕಾಂಟ್ಯಾಕ್ಟ್ ಮಲ್ಪೆರಿತ್ತವೆ ಕಾಂಟ್ಯಾಕ್ಟ್ ವಿನುತ ರಡ್ಡು ಪಾತೇರ ವಿನುತ ರಡ್ಡು ಪಾತೇರ ನಿಗಲ್ತಾರೆ ಉಗ್ರಗಾಮಿಲಕ ಒಕ್ಕ ಮೋಲೆ ತಲರಕ ಗೊಬ್ಬದಿನಿಂದ ಬರು ಚೂರಿನ ಪತ್ತಿ ಯಾನಿದ್ರು ಬರ್ತೆ ದೇಯ ಚಿಯರ್ಸ್ ಗರ್ಲ್ ನಕಲ್ ಪೂರ ರೆಡಿ ಆಗ್ತೀರ ಗೈಸ್ ಅಲ್ಲೇ
ಬೇಡ ಚಿಯರ್ಗಲ್ ಧಾವನ್ ಟೀಮ್ ಕರೀಲೇನಾ ನೆಟ್ ಬಾಣ್ಣು ಬರಿಕ್ ಪೋಲಿಚು ఎంచిన తెచ్చుకోండి ఎంచిని బాల్ ఆడిపోತೀನಿ దాని పనిపరా ఉంది 14 నంబర్ దాలు ఈ ఫోన్ ఓనర్ అవే ದೆತ್ತೈ ಮೊಬೈಲ್ದ ಅಂದ ಅಂದಿ ತುಲೆ ವೈಷ್ಣವಿ ಇದ್ದ ಮಕ್ಕಳ ಸೆಕೆಂಡ್ ಥರ್ಡ್ ರೌಂಡ್ ಅವನುಂಡು ಆಲು ಹೆವಿ ಗೊಬ್ಬುದು ಫುಲ್ ಬಚ್ಚಿದಲ್ ಗೈಸ್ ತುಲೆ ಅಲೆಗು ಬೇಗರವರೆ ಸರ ಟೈಮ್ ಈ ಜಾತ್ ಹೆವಿ ಗೊಬ್ಬುದಲ್ಲು ಅಲೆ ತುಲೆ ಅಂದ್ರೆ ಮೇನ್ ರೆಫ್ರಿ ಮೂಲುಲ್ಲೇರ್ ಚೈತ್ರ ಪೂಜಾರಿ ನೆಕ್ಸ್ಟ್ ದ ಮದಿಮಲ್ ನಮ್ಮ ಅಲ್ಲ ಬ್ಲಶ್ ಶಾಪ್ ಅಲ್ಲ ನಿಮ್ಮಲ್ಲಿ ಎಲ್ಲ ಅಂತಿದೆ ಮದಿಮಲ್ ಅತ್ತ ಅಪ್ಪಾಗಲ್ಲ ಮದಿಮಲ್ ವೈಷ್ಣವಿ ಇಡೇ ಬಲ ವೈಷ್ಣವಿ ಇಡಲ್ಲ ಅದು ಪಾತ್ರ ಪನ ಪನ ದಾಲ ಗೊಬ್ಬು ಎಂಚಾಂಡ್ ನರ್ವಸ್ ಅಂಡ್ ಎಂಚ ನ್ಯಾಷನಲ್ ಪೋಲ್ ಎನ್ಕ್ಲೆಗ್ ಮಲ್ಲಿಜಿ ರೆಡ್ಡೆ ಗೊಬ್ಬಿಯರು ಅಲ್ಲೇ ತುಲೆ ರೆಫ್ರಿ ಇರುವಂತ ಉದ್ದಾವಡು ನೆಟ್ಟು ಬುರುಂಡು ಬಾಲ್ ಅಲ್ಲಿ ಅಲ್ಲ ಬಾಲೆಲಿಂದೆ ಬಾಲೆಂಟು ತೊಜಿ ಪೌಚಾಲತ್ತ ಸಾರಿ ಏರು ಬಲೆ ಸರ್ವಿಸ್ ಅಂದ್ ಈ ಹುಲಾಯಿ ಪೋಯ ಎಕ್ಸ್ಟ್ರಾ ಪ್ಲೇಯರ್ ಇತ್ತೆ ಚೇಂಜಾ ಒಂಚ ನಮ್ಮಿಟ್ಟು ಎಕ್ಸ್ಟ್ರಾ ಪ್ಲೇಯರ್ ದಿಯರ್ಲ ಜನ ಇದ್ದೀರ ಅರ್ಧ ಮಂಡೆ ಅಂದವೆ ಮೊಬೈಲ್ ಬಿಡ್ತು ಬೈತು ನಮ್ಮ ಒಂದು NH ಹೈವೇ ಒಂಜಿ ಸಾಮ್ಯಾನ ಬಾಡ ರಾತ್ರಿ ಜನಿಕ್ಲೆಗೆ ಬಗೇರ್ ಬನ್ನಿ ಏನೇ ಮ್ಯಾಚ್ ಎಂಚಿನ ಒಂಜಿ ಸಾಮ್ಯಾನ ಪಾಡ್ದವರೆ ಒಂಜಿ ತುಂಡಿ ಇತ್ತು ಪಾಡ್ದವರೆ ನೀವು ಫಸ್ಟ್ ನಿಕ್ಲೆಗ ಡಿಂಚು ಬರೋದಿಲ್ಲ ಯಾಕಡೆ ಪೂರ ಮಲ್ತಿ
ಲೈವ್ ಹತ್ತಿ ಹತ್ತು ಮೇಕಪ್ ಮಾಡ್ತೀನ ಪೂರ ಹೋತು ನೂಸುಂಟುದ ನಮ್ಮ ಪೂರ ಹೋತು ಇರ್ ಬ್ಲಾಗ್ ಬಂದ ಕಂಟೆಂಟ್ ಅಲೇ ಬೂರಿಯರಿಗೆ ಕಂಟೆಂಟ್ ಮಿಸ್ ಆಂಡ್ ಆಲ್ ಬೂರ್ನ ಅಶೋ ಈ ಬೂರ್ನ ಕಂಟೆಂಟ್ ಇಚ್ಚಿ ಮಿಸ್ ಆಂಡ್ ಕಂಟೆಂಟ್ ಆಚೆನೋಗ ಡಬಲ್ ಸರ್ವಿಸ್ ಮಾಡ್ತಿದ್ವಿ ಅವಳು పోతు టఫ్ మ్యాచ్ ఉండు అన్నపూర్ణ వర్సెస్ భువనక్క ಈ ಸೈಡ್ ವಾಲಿ ಇರ್ನ ಮಲ್ಪುಜಾನ್ ಇರು ಪೋಟಿ ಹಚ್ಚಿ ಇರ್ನ ಮಲ್ಪರ ಪೋಪುಜಾನ್ ಅನ್ನಪೂರ್ಣ ವೆಸಾಚ್ ಗುಲ್ಲಿ ಈ ಪತ್ತದು ಕೂಡ ನಿನ್ನ ಅನ್ನಪೂರ್ಣ ವೆಸಸ್ ಭುವನಕ್ಕ ಸೈಡ್ ಬಾಲೆ ಆನ್ಲೈನ್ ಸೈಡ್ ಬರ್ರೆ ಬಂದು ಬಾಲೇನು ಮಗುಲ್ ಪುರಾಡೆ పోయారు ಮುಲಿತ್ತು ನಕುಲು ಆರು ಅಲ್ಲಿರು ಜೊತೆಕ್ಕ ಫೈನಲ್ ಮ್ಯಾಚ್ ಟಫ್ ಕಾಂಪಿಟ್ ಉಂಟು ಅನ್ನಪೂರ್ಣ ವೆಸಸ್ ಭುವನಕ್ಕ ಶೇಟ್ ಈ ಸೈಡ್ ಬಲ್ದಿ ವ್ಲಾಗ್ ಮಾಡ್ತಂದು ಲೇಶಿ ಔಟ್ ವಿನುತಾ వినుతా జాస్తి అంచి పడొచ్చు ఇది అంచిన పాడి అంచనే అప్పుడు పాడరే ఉంతులే ఊలే ఉంతులే అదే జోసారు అంద ఫైనల్ ఉంది చెప్పు నన్ను నడిపరా అదే ఎన్న అయితే వీడియో వాటి ముందు ಗೊತ್ತಾಂದಿ ಜಿಂಕ್ ಶಿಟ್ बतले జ్యూస్ అలా లీతే ఎప్పుడు అదేరు ఇంచ పత్తు అనుకో జ్యూస్ పడతారు
ಇಂದ ಇಂಚೆನೆ ಸ್ಟಿಫ್ ಪೆಪ್ಪರ್ ಅಂತ ಎಂತಾವ ಬೊಕ್ಕ ಮಾಡ್ಕೊ ఇంటి వాళ్ళే రష్మిత అక్క సర్వీస్ తూదు పాడు ఇంచి సైడ్ పాడు ఇంచి సైడ్ పాడు సర్వీస్ అంచిని షిట్ కుముదక్క చూలే బాబీ బాబీ అను ఇందా మూన్ తిరవడే ಕೋಟ್ ಮಸ್ತ್ ಕೈತಲ್ಲ ಅಂಡತ್ತೆ ಅರೆ ಮಾರಿದ ಏರಿಗೆ ತಿಂತಾರೆ ಎಲ್ಲ ಕೈತ ಚರ್ಮ ಚಾರು ತೂದು ಪಾಡು ಮಾರ जय श्री राम मोबाइल बेचात इन द वीडियो नी पाडोडा फेस उंदापु टफ मैच फाइनल मैच अन्नपूर्णा वर्सेस भुवनक्का जय श्री राम सिडे डिब्बू సరే సూపర్ అలా పని అయ్యో సైడ్ చై ఏయ్ దాదాము
ಮೂಲೆ ಮೂಸ್ ಈ ಸೈಡ್ ಏರು ಫ್ರಂಟ್ ಏರು ಅಲೆ ಆಲೆ ಕವರ್ ಮಲ್ಪೊಡು ಇಂಚ ಸೈಡ್ ಪೂರ ಅವಳೆ ಮುದ್ದೆ ಮುದ್ದೆ ಒಲ್ಲೇರು ಅವಂಜಿ ತಕ್ಕ ಅಲ್ಲ ಅಲ್ಲ ಫೌಲ್ ಫೌಲ್ ಅವಳೆಲ್ಲ ಅವಾಗ ಶಿಫ್ಟ್ ಮಾಡಿದ್ರು ಅಯ್ಯೋ ಅಕ್ಕಲಮ್ಮ ನಿಕ್ಲೇನೆತ್ತೆ ದಕ್ಕುವೇರ ಅಮ್ಮ ಅಮ್ಮ ದಕ್ಕಲ್ಲಮ್ಮ ಸೈಡ್ ಬರ್ಕೊಂಡು ಈ ಸೈಡ್ ಬರ್ತೀನಿ ಅಲ್ಲ ದತ್ತು ಮಿತ್ತು ಮಿತ್ತು ಯಸ್ ಯಸ್ ಇನ್ಸೈಡ್ ಪಾಡು ಯಸ್ ಯಸ್ ಪಾಡಿ ಒಂತೆ ಸ್ಲೋ ಪಾಡು ತಕೊಲ್ ಮಿತ್ತ ಮಿತ್ತ ಮತ್ತೆ ಮಗಲ್ ತೂದೆ ಇರ್ತಿದ್ದೀನಿ ಎರಡು ಪಾಪ ಏನ 20 ಮೆಲ್ಲ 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 ಭಾವಿ ಜೋಶ್ ಸರ್ವಿಸ್ ತೂದು ಪಾಡು ಅಂಚು ಪಾಡು ಎಸ್ ಫೌಲ್ ಸೂಪರ್ ಒಂಜೆ ಏರಿ ಅಂದ 24 പിന്നെ